ಗುಡ್ ಮಾರ್ನಿಂಗ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಎನ್ನ ಪೊಪ್ಪ ತೀರ್ದಿನಿಗೆ 2 ವರ್ಷ ಉಂಡು. ಜನವರಿ 9ಗೆ ವೀಡಿಯೋ ಮಂತಿದ್ನಿ. ಅಂಚ ಯಾನ್ ಗಂಧದ ಬಾಲೆ ಮತ್ತು ಪಾಡೊಂದಿತ್ತೆ ಕಾಂಡಲಕ್ಕದ ಪೊಪ್ಪನ ಫೋಟೋಕ್ಕು. ಎನ್ನ ಲೈಫ್ದ ಮಸ್ತ್ ಬ್ಯಾಡ್ ಡೇ ಇದು 2022 ಜನವರಿ 9 ಮಸ್ತ್ ಬ್ಯಾಡ್ ಡೇ ಇಂಕ್. ಅಂಚಾದ್ ದಾದ ಮನ್ಪೆರಾಪುಜಿ ಪ್ರೇ ಮಂತೊಂದುಲ್ಲೆ ಪೊಪ್ಪನ ಆತ್ಮಗ್ ಶಾಂತಿ ತಿಕ್ಕಡಂದು ನಿಕಲ್ಲ ಪ್ರೇ ಮನ್ಪುಲೆ. Much later. ಗೈಸ್ ಯಾನಿಕಲ್ಡ ಪಂದಿತ್ತೆ ಎನ್ನ ಕಸಿನ್ನ ವೆಡ್ಡಿಂಗ್ದ ವಿಡಿಯೋ ಉಂಡು ಲ್ಯಾಪ್ಟಾಪ್ದಂದು. ಅಂಚ ಯಾನ್ ತೂತ್ತೇಂದಿನ ಬಲ್ ತ್ರಿಷ ಬತ್ತಿತ್ತಲ್ಲ ಅಲ್ಲಿ ತೂದಿಜ್ಜಾಂಡ್ ಅಂಚ ಅಲ್ಲಿ ತೂವೊಂದಿತ್ತಲ್ಲ ಒಂದು ತೂಲಿ ನಿಕ್ಲೆಗ್ ಹಳ್ದಿ ಶಾಸ್ತ್ರ ಮತ್ತು ಆವೊಂದುಂಡು. ಮಸ್ತ್ ಎಂಜಾಯ್ ಮಂತದಪ್ಪಗ ಯಾನ್ಲ ವೆಡ್ಡಿಂಗ್ ಪ್ರಪೋದಿತ್ತೆ. ಬಟ್ ಹಳದಿ ಶಾಸ್ತ್ರಗ್ ಇಂಕ್ ಪೋಯರ್ ಆತಿಜಿ ಪಂಡ ನಾನು ಆಫೀಸಿಗೆ ಪೋದಿತ್ತೆ ಅವು ಬಯ್ಯಾಗ ಆತೀನಿ ಇಂಕ್ ವರ್ಕ್ ಇತ್ತಂಡು. ಅಂಚ ಮೆಹಂದಿಗೆ ಪೋದಿತ್ತೆ ಬೊಕ್ಕ ವೆಡ್ಡಿಂಗ್ಲ ಪೋದಿತ್ತೇನು ತೂವಲಿ ಹಳ್ದಿ ಶಾಸ್ತ್ರ ನೆತ್ತ ಫುಲ್ ವೀಡಿಯೋ ಬೋಡಿತ್ತು. ನನಗೆಲ್ಲ ಕಮೆಂಟ್ ಮನ್ಪುಲೆ ಯಾನು ಪಾಡುವೆ ಪಂಡ ಅವು ಮೊಬೈಲ್ಗೆ ಕಾಪಿ ಮನ್ಪೆರ ಆವೊಂದಿಜ್ಜಿದ ಅದನ್ನು ತು ಕ್ಯಾನ್ ಟ್ರೈ ಮನ್ಪೆ ನಿಕ್ಲೆ ಬೋಡಿತ್ತನ ಕಮೆಂಟ್ ಮನ್ಪುಲೆ. The next day. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಟ್ಯೂಸ್ಡೇ ಇನಿ ವೆನ್ಸ್ಡೇ ಅಂಚ ಏನಿಲ್ಲ ಬೇಲೆ ಪಿದಾರ್ದೆ ಪಿದಾಡೊಂದುಲ್ಲ ಆತ್ರಿ ಪಿದಾರ್ದಿಜ್ಜಿ ನನ್ನೆಲ್ಲ ತರೆ ಮತ್ತೆ ಕಟ್ಟೋಡಾತ್ರಿ ಅಂಚ ಇತ್ತಿತ್ತ ಚೂರು ಬೇಗ ಹಾಕೊಂದಿಲ್ಲ ಗೊತ್ತನ ಗೈಸ್. ಚೂರು ಬೇಗ ಹಾಕೊಂಡು ಅಭ್ಯಾಸ ಮಂತೊಂದಿಲ್ಲ ಲೇಟ್ ಹಾಕೊಂಡ ಜಡ ಪೂರ ಜಾಸ್ತಿ ಆತ ಕಾಂಡೇನಿ ಸೋಮಾರಿಲಾಕ ಎಪ್ಪುಂಡು ಅಂಚ ನಿದ್ರೆ ಮತ್ತು ಬರ್ಕೊಂಡು ಅಂಚ ಅದಿತ್ತೆ ಚೂರು ಬೇಗ ಹಾಕೊಂಡಿಲ್ಲ ಬೊಕ್ಕ ಏರೋ ಪಂದಿತ್ತೇರಿ ಇಂಕ್ ಬೇಗ ಲಕ್ಕೊಡಂಡ ರಾತ್ರಿ ಮೊಬೈಲ್ ಚೂರು ದೂರದಿ ಓಡುಂಡು. ಮೊಬೈಲ್ ಯಾನು ದೂರನೇ ದೀಪುನಿ ಬೇಗನೆ ದೀಪೆ ಅವಳ ಹೊಸ ಮೊಬೈಲ್ ಏರ ಕೈತಲ್ಲಿ ಜಪ್ಪುನಾಗ ದೀಪೇರ ಸ್ಕ್ರ್ಯಾಚ್ ಮತ್ತಾಂಡ ಅತ ಅಂಚಾದ ಯಾನು ಮೊಬೈಲ್ ದೂರದಿದೇ ಜಪ್ಪುನಿ ಬೊಕ್ಕದಾದ ಪಂಡ ಇಂಕ್ ಮಸ್ತ್ ಸಪೋರ್ಟ್ ಕೊರೊಂದುಲ್ಲ. ಯಾನು ಪ್ರತಿ ವ್ಲಾಗ್ ಪನೊಂದುಲ್ಲ ನಿಕ್ಲೇಕ್ ಏನು ಸಾಕಾವಾಂಡ ಇಂಕ ಪನ್ಕಾಂದೆ ಆಪುಂಡ ಆಯ್ಪಂಡ ನಿಕ್ಲೀತಿ ಸಪೋರ್ಟ್ ಮಂತನಾಗ ಇನ್ನು ಏನು ಪನೋಡಿ ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲ ರೀ. ಇಂಚನೆ ಇಂಕ ಸಪೋರ್ಟ್ ಮಂತೊಂದು ಪೋಡ್ ಗೈಸ್. ಒಂದು ಎನ್ನ ರಿಕ್ವೆಸ್ಟ್ ನಿಕ್ಲಿಲ್ಲ ಕಮ್ಯುನಿಟಿಡ್ ಪೋಸ್ಟ್ ಪಾರ್ದೆ ದಾಲ ಕ್ವಶನ್ ಇತ್ತನ ಕೇಳಲಿಂದು QnA ವೀಡಿಯೋ ಮನ್ಪೇರೆ ಕ್ವಶನ್ಸ್ ಇತ್ತನ ಕೇಳಲಿಂದು ಕೆಲವೇರು ಕೇಂದೇರು ನನ್ನಲ್ಲ ಕ್ವಶನ್ ಇತ್ತನ ಕೇಳಲಿ ನಾನು ವ್ಲಾಗ್ ಪನ್ಪೆ ಬೊಕ್ಕ ನಿಕಲ್ ಇಂಕ ರಿಪ್ಲೈ ಮಂತಿದ್ದಾರೆ ಎನ್ನ ಕಮೆಂಟ್ಗೆ ಆನ್ಸರ್ ಮಂತಿದ್ದಾರೆ ಅಂಚ ಮತ್ತ ಪನೋಚಿ ಬೊಕ್ಕ ಏನು ಕೆಲವು ವ್ಲಾಗ್ ನಿಕಲ್ ಕಮೆಂಟ್ಸ್ ಮಂತಿದ್ದಾರೆ ಕೆಲವ್ದ ಐಟ್ಲ ಕ್ವಶನ್ ಮತ್ತು ಉಂಡು ಐಲ್ಲ ಏನು ಪಿಕ್ ಮನ್ಪೆ ಬೊಕ್ಕ ಕಮ್ಯುನಿಟಿಡ್ ಪೋಸ್ಟ್ ಪಾರ್ದೆ ಐಟ್ ಕ್ವಶನ್ಸ್ ಕೇಳಿ ಅಪ್ಪ ಈಸಿ ಆಪು ನಿಕಲ ಕ್ವಶನ್ಸ್ ಮತ್ತು ಪಿಕ್ ಮನ್ಪೇರೆ ಅಂಚಾದು ಮಾತ ಕ್ವಶನ್ಗೆ ನಾನು ಆನ್ಸರ್ ಕೊರ್ಪೆ ನಿಕಲ್ನ ಒಯ್ಕ್ಲ ಕೊರ್ಪುಜಿ ಇಜ್ಜಿ ಆನ್ಸರ್ ಇಜ್ಜಿ ಮತ್ತು ಪನ್ಪುಜಿ ಮಾತ ಕ್ವಶನ್ಗೆಲ್ಲ ಆನ್ಸರ್ ಮನ್ಪೆ ನಾನು ಕ್ವಶನ್ ಇತ್ತನ ಕೇಳಲೆ ನೆಕ್ಯಾನು ಹೇಪ ಒಂಜ ಸಂಡೇ ವ್ಲಾಗ್ ಮನ್ಪುನಿ QnA ವೀಡಿಯೋ ಮನ್ಪು ಯಾನು ಅಪ್ಲೋಡ್ ಮನ್ಪುನಾಗ ಒಂಜಿ ಮಂಡೇ ಟ್ಯೂಸ್ಡೇ ಮಿನಿ ಅವು ಸಂಡೇ ದಾನಿ ಯಾನು ಮನ್ಪೆ ಇಜ್ಜಿಂದ ಸಂಡೇ ಇಜ್ಜಿಂದ ಎಲ್ಲೇನೆ ಮನ್ಪೆ ಎಲ್ಲೇ ಪಂಡ ಏನ ಲೀವ್ ಉಂಡು ಇಂಕ್ ಅಣ್ಣನ ಇರುಮುಡಿ ಕಟ್ರೆ ಅಂಚ ಅಡೆ ಪೋಯರುಂಡು ಎಲ್ಲೇ ಅಡೆಗೆ ಪೋದು ಬತ್ತಿ ಬೊಕ್ಕ ಫ್ರೀ ಇಪ್ಪೆ ಅಪ್ಪಗ ಮನ್ಪೆ ಒಂಜ ತ್ರಿಶಲ ಉಲ್ಲಲ್ಲಿ ಇಂಕ್ ವೀಡಿಯೋ ಮನ್ಪೆರೆ ಈಸಿ ಆಪುಣೆನ್ನ ಅಂಚ ಅದು ತೂಕದಾದ ಹಾಕೊಂಡು ಆಯ್ನತ್ ಬೇಗ ಎಲ್ಲೆದೊಲ್ಲ ಈ ಕ್ವಶನ್ಸ್ ಕೇಳಲೆ ದಾದ ಮತ್ತು ಕೇಳಿರುಂಡು ಕೇಳಿ ಚಾಪರ್ದಾತಿಜಿ ನಾನು ಜಸ್ಟ್ ಲಕ್ ಪಿದಾಡೊಂದುಲ್ಲ ಆತ್ರಿ ಅಪ್ಪಗ ಇಂಕ್ ವ್ಲಾಗ್ ಮನ್ಪುಗ ಅನ್ನಂಡು ನನ್ನ ಬೊಕ್ಕ ಟೈಮ್ ತಿಕ್ಕುಜ ಮಸರ ಟಿಫಿನ್ ಜಿಂಜದು ಬಾಟ್ಲಿಗೆ ನೀರು ಜಿಂಜದು ಅವು ಮತ್ತು ಅನಾಗ ಮಸರ ಹಾಕೊಂಡು ಅಂಚದು ಇತ್ತೆ ಚೂರು ಬೇಗಲ್ಲ ಲಕ್ಕೋತ ಅಂಚ ಚೂರು ಫ್ರೀ ಉಲ್ಲೆ ಅಂಚದು ನಾನಿತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ನಿಕಲ್ಡ ಈ ವಿಷಯ ಪನ್ನೆರ ಬೋಡಾದು ದಯಪಂಡ ನಾನು ಪೋಸ್ಟ್ ಪಾರ್ದೆ ಇಟ್ಟು ಮಾತಿರ್ನಲ್ಲ ಲೈಕ್ ಹಾರ್ಟ್ ಅವೇ ಬರೋನುಂಡಾಗ್ತದೆ ಕ್ವಶನ್ಸ್ ಎಲ್ಲ ಕೇಳೊಂದಿದ್ದಾರೆ ಒಂಜಿ 4-5 ಜನ ಕೇಂದಾರ ಆತಿ ನನ್ನೆಲ್ಲ ನಿಕ್ಲೆಗ್ ಕ್ವಶನ್ಸ್ ಇತ್ತಂಡ ಕೇಳೋದಿ ಆತೆ ಕ್ವಶನ್ಸ್ ದಾಲ ಇಜ್ಜಿಂಡ ಓಕೆ ಮಲ್ಲೇಜಿ ಕೇಂಡಿನ ತೇಕಿಯಾನು ಆನ್ಸರ್ ಮನ್ಪೆ ಬೊಕ್ಕ ವ್ಲಾಗ್ಡ್ ಕಮೆಂಟ್ಸ್ ಮಂತಿದ್ನೆ ಇಲ್ಲ ಪಿಕ್ ಮಂತಿದೆ ಕೆಲವುದಕ್ಕೆಲ್ಲ
ಮಾತ ಕ್ವಶನ್ಗೆ ಆನ್ಸರ್ ಕೊರಡತ್ತ ಇದ್ನೆಟ ಏರ್ ಮಾತ ಕ್ವಶನ್ಸ್ ಕೇಂದರ್ ಕೆಲವೇರು ನಮಗೆ ಬುಡ್ದು ಪೋದಿತ್ತನ ದಯಮಂತದೆ ನನಗೆ ಕ್ಷಮಿಸೋಡು ದಯಪಂಡ ಆಲ್ಮೋಸ್ಟ್ ಏನು ಮಾತ ಪಿಕ್ ಮಂತೊಂದುಲ್ಲೆ ಮಾತ ಬರೆದಿ ಒಂದುಲ್ಲೆ ಅಂಚದು ನೋಟ್ ಮಂತಿದ್ದಿ ಒಂದುಲ್ಲೆ ತುಕ ಕ್ವಶನ್ ಕೇಳೆ ಕೆಲವರ್ನ ಕ್ವಶನ್ಸ್ ಇಂಕ್ ತೆಲಿಕೆ ಮಾತ ಬರೋನುಂಡು ಕೋಡೆ ಇಂಕ್ ವ್ಲಾಗ್ ಮನ್ಪರ ಆಯ್ತು ಗೈಸ್ ಪಂಡ ಕಾಂಡೆ ಇಂಕ್ ಲಕ್ಕದು ಕೋಡೆ ಪೊಪ್ಪನ ವರ್ಷ 2ನೇ ವರ್ಷದ ಅಂಚ ನಾಲ್ಕಲ ಫೋಟೋ ಕೂಪು ಪಾರ್ದು ಮತ್ತು ಚೂರು ಪ್ರಾರ್ಥನೆ ಮತ್ತು ಮನ್ಪೋದ ನಮ್ಮ ಮನಸ್ಸಡಿ ಪ್ರಾರ್ಥನೆ ಮತ್ತು ಚೂರು ಮಂತದ್ದು ಮತ್ತು ಅನಗ ಕೋಡೆ ಆತ ಮೂಡ್ಲ ಇಜ್ಜಂಡು ವ್ಲಾಗ್ ಮನ್ಪುನ ಮೂಡುಡು ಕೋಡೆ ಬೊಕ್ಕ ಅಂಚ ಪೂರ ಲೇಟ್ಲಾದಿತ್ತನ ಬೇಲೆಗ್ ಅಂಚ ಪಿದಾರ್ದು ಪೋಯಿನಿ ಬೇಲೆಗ್ ಕೋಡೆ ಚೂರು ಕ್ಲಿಪ್ಪಿಂಗ್ ದೇಯ್ದೆ ಐನೆ ಈ ವ್ಲಾಗ್ ಫಸ್ಟ್ಗೆ ಆ್ಯಡ್ ಮಂತದಿಪ್ಪೆ ತೂಲಿ ನಿಕ್ಲೆಗ್ ಬೊಕ್ಕ ಏನ ವ್ಲಾಗ್ ನೇರ್ಲ ಸ್ಕಿಪ್ ಮನ್ಪೋಚಿ ಸ್ಕಿಪ್ ಮನ್ಪಂದೆ ತೂಲೆ ಮಸ್ತ್ ಜನ ಸ್ಕಿಪ್ ಮಂತದ್ದು ಒಂದುಲ್ಲಾರ ಹೆಂಗೆ ಗೊತ್ತಾಪುಂಡು ಈಗೆಲ್ಲ ಸ್ಕಿಪ್ ಮಂತ್ ತೂಂಡ ಗೊತ್ತಾಪುಂಡು ಹೆಂಗೆ ಗೊತ್ತಾಪುಜಿನೇನು ನಚ್ಚಿ ಅಂಚದು ಫುಲ್ ಮುಟ್ಟ ತೂಲೆ ಇಂಚನೆ ಸಪೋರ್ಟ್ ಇಪ್ಪಾಡು ಆತೆ ಥ್ಯಾಂಕ್ ಯು. ನಮ್ಮ ನನ್ನ ಬಯ್ಯಗ ತಿಕ್ಕ ಆತ್ನೇ ಟಾಟಾ ಬಾಯ್ ಬಾಯ್. Much later. ಗೈಸ್ ಅಮ್ಮ ಇನಿ ಬುಗುರಿ ಫ್ರೂಟ್ ಗೊತ್ತುಂಡ ತನಿಕ್ಲೆಗ್ ಒಂದು ತಿಂದಿಪ್ಪರ್ ನಿಕಲ್ ಒಂದು ತೊಂದಿತ್ತೇರು ಒಂಜಿ ಪೊಂಜೋ ಮಾರೊಂದು ಬತ್ತಿತ್ತೇರಿಗೆ ತರಕಾರಿ ಫ್ರೂಟ್ಸ್ ಮಾತ ಅಂಚ ಆರ್ಡದ್ದು ತೊಂದಿತ್ತೇರು ಅಮ್ಮ ಬೊಕ ಏನ ಆಂಟಿ ಫೋನ್ ಮಂತೇರು ಪಂಡ ಏನ ಅಮ್ಮನ ಮೆಗ್ದಿ ಫೋನ್ ಮಂತೇರು ಎಲಂಜಿ ಮತ್ತು ಇಲ್ಲಡೆ ಬಲೆಯಿಂದ ಪಂಡ ತಮ್ಮರಾಣಿ ಫಂಕ್ಷನ್ ಉಂಡವಲ್ಲ ಅಜ್ಜಿ ಇಲ್ಲಡದು ಅಂಚ ಬಲೆಯಿಂದ ಅಂಚ ಪಾತೆರ ಒಂದು ಲ್ಯಾರಡಿತ್ತೇನು ಆರು ಪಾತೆರ್ ಮಸ್ತ್ ಪೊರ್ತು ಪಾತೆರ್ಯ ಬೊಕ ಎಲ್ಲ ಬರ್ಪೇರಾಕಿಲ್ಲ ಅಂಡ ಎಲ್ಲ ಅಣ್ಣನ ಇರುಮುಡಿ ಕಟ್ಟಿರಂಡ ತಾಯ್ಕ್ ಬರ್ಪೇರು ಅಂಚ ಮಸ್ತ್ ಪಾತೆರ್ದು ಬೊಕ ಕಾಲ್ ಕಟ್ ಮಂತಿನಿ ಅಪಗನೆ ಕೊಡ್ತಾಂಡು ಬೇತೆ ಇಂಕ ವ್ಲಾಗ್ ಮನ್ಪರೆ ಟೈಮ್ ತೀಕೀಜಿ ಅಂಚ ಯಾನು ಇನ್ನಿತ ವ್ಲಾಗ್ ಇಡೆಗೆ ಎಂಡ್ ಮಂತುದಲ್ಲ ಗೈಸ್ ಎನ್ನ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಸಪೋರ್ಟ್ಗು ನಾನು ಇಂಚನೆ ಸಪೋರ್ಟ್ ನಿಕ್ಲ ಕಡಿರ್ದು ಬೋರ್ಡಿಂಕ್ ಆತೆ ಆನ್ ಎಕ್ಸ್ಪೆಕ್ಟ್ ಮನ್ಪುನಿ ಬೊಕ ಇನ್ನ ವೀಡಿಯೋಸ್ನ ಸ್ಕಿಪ್ ಮನ್ಪಂದೆ ಲಾಸ್ಟ್ ಮುಟ್ಟ ತೂಲೆ ಎಂಡ್ ಮುಟ್ಟ ತೂಲೆ ನಿಕ್ಲೆಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಬೊಕ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಮತ್ತು ಶೇರ್ ಮನ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ನಾನು ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ ಆತ್ನೆ ಟಾಟಾ ಬಾಯ್ ಬಾಯ್.